ವಾರದ ಸುವಾರ್ತೆ ಬೈಬಲ್ದ ಅಪೊಸ್ತಲರ ಕ್ರಿಯಲು ಪುಸ್ತಕ ಪಂಚಾದಶಮಿ ಪರ್ಬೋದಾನಿ ಪರಿಶುದ್ಧಾತ್ಮೇರು ಅರ್ಲೊಂದಿತ್ತಿ ತೂತ ಲೆಕ್ಕಂದಿನ 4-5 ರೂಪೊಡು ಶಿಷ್ಯರೆ ಮಿತ್ತು ಬತ್ತದು ಕುಲ್ಲಿಯರಿಂದ ಪನ್ಪುಂಡು. ಯೊವಾನ್ನನ ಸುವಾರ್ತೆ ಪರಿಶುದ್ಧಾತ್ಮೇರು ಯೇಸು ತನ್ನ ಶ್ವಾಸನು ಶಿಷ್ಯರ ಮಿತ್ತು ಉರ್ತುದು ಅಕ್ಲೆಡ ಪರಿಶುದ್ಧಾತ್ಮ ವರನು ದೆತ್ತೊನ್ಲೆ ಪಂಡಿನ ವಿಚಾರ ತೆರೆಪಾವುಂಡು. ಈ ವಿಚಾರದ ನೆಂಪು ಮಲ್ಪಿನ ಪರ್ಬೋನೆ ಎಂಕ್ಲೆಗ್ ಪಂಚಾದಶಮಿ ಪರ್ಬೋ. ನೆಕ್ ದುಂಬು ದೇವೇರು ಸಿನಾಯಿ ಪರ್ವತೊಡು ತಮ್ಮ ಕಟ್ಟಳೆ ಕುರಿ ದಿನೊತ ಸ್ಮರಣೆಲ ಈ ಪರ್ಬೋ ಆದಿತ್ತಂಡು. ಅವು ಕೇವಲ ಪೋಯಿ ಕಾಲೋಡಾಯಿನ ಒಂಜಿ ಸಂಗತಿ ಅತ್ತು ಬದಲಾದ ಪವಿತ್ರಾತ್ಮರು ಉಂಡು ಮಲ್ತಿನ ಹೊಸ ಮಾನವ ಕುಲತ ಜನ್ಮ. ಅವು ಪೋಡಿಗೆ ದಿಂಜಿ ಶಿಷ್ಯರಿನು ಶಾಂತಿಡ್ಲ ಧೈರ್ಯಡ್ಲ ಸುವಾರ್ಥ ಪ್ರಚಾರದ ಪ್ರೀತಿಡ್ಲ ದಿಂಜಾಯಿನ ಸಂಗತಿ ಅಂಚಾದು ಪಂಚಾದಶಮಿ ಪರ್ಬೋ ಅನೇಕ ರೀತಿ ನಮೂನೆದ ಜನಕುಲಾದಿತ್ತದ್ಲ ಏಕತೆಡು ನಡಪುಣ ವರ ಬೇತೆ ಬೇತೆ ಪ್ರತಿಭೆಲಿತ್ತಿ ವರ ಪಡೆಯುಂದಿತ್ತಿ ಜನಕುಲ್ಲ ಮಾಂತೆರ್ನ ಉದ್ಧಾರಗೂ ಶ್ರಮ ಮಲ್ಪಿನ ಮಲ್ಲ ವರ ಪವಿತ್ರಾತ್ಮೇರು ಎಂಕ್ಲಿನುಲೈ ದೇವೇರ್ನ ಜೀವಂತ ವರ ಪರಿಶುದ್ಧಾತ್ಮೇರು ಪವಿತ್ರಾತ್ಮೇರು ದೇವೇರ್ನ ವರ. ಅವು ಒಡಿದಿನ ಸಮಾಜಡು ಗಾಯೊಲೆನು ಗುಣಮಲ್ತದು ಹೃದಯೊಲೆಗು ಪೊಸತನ ಕೊರ್ದು ಮಾಂತೆರನು ಕ್ಷಮೆತ ಉಪಕರಣ ಮಲ್ಪಿನ ಭರವಸೋದ ಅಂಚನೆ ಸಾಮುದಾಯಿಕ ಜೀವನಗೂ ಪೊರ್ಲು ಕೊರ್ಪಿನ ವರ. ವರೊಲೆಡು ವಿವಿಧತೆ ಇತ್ತುಂಡಲ ಆ ವರೊಲೆನು ಕೊರ್ತಿನಾರ ದೇವೇರು ಎಂಕ್ಲೆಡಿಪ್ಪಿ ಪ್ರತಿ ವರೊಲ ಬುಕ್ಕೊರಿಯನ ಸಮಾಜದ ಪ್ರಯೋಜನಕ್ಕೂ ಪಂಡದು ತೆರಿನಾಕುಲು ಸಂಶಯ ಇಜ್ಜಾಂದೆ ದೇವರೇ ಪವಿತ್ರಾತ್ಮಡು ದಿಂಜಿನಾಕುಲು. ವಾರದ ಸುವಾರ್ತೆ ವಾರದ ಸುವಾರ್ತೆ ವಾರದ ಸುವಾರ್ತೆ ವಾರದ ಸುವಾರ್ತೆ ವಾರದ ಸುವಾರ್ತೆ ವಾರದ ಸುವಾರ್ತೆ